ಪೂರ ಸೀಸ ಪೂರ ಕಟ್ಟೊಂದುಲ್ಲ ನಮ್ಮ ನೀ ಗಾಲ ಗಾಲ ಬಡ್ರ ಬೈದಿಲ್ಲ ಸ್ಟಿಕ್ ಪೂರ ರೆಡಿ ಆತನ ಸ್ಟಿಕ್ ಗಾಲ ಪೂರ ಎಂಚ ಕಟ್ಟೊಂದುಲೆ ಮೀನ್ ಇನಿ ಕಂಡಿಗೆ ಕಂಡಿಗೆ ಸಿಕ್ಕುಂಡಿಗೆ ಮುಲ್ಪ ಉಂಡಿಗೆ ಸುಮಾರು ಮಾನೆ ಬತ್ತು ಶೂಟ್ ಮಲ್ಪಿನಿ ಯಾರು ಓಣೆ ಬರ ವರ್ಪೂಜಿ ಬಾರೆ ಬೇಗ ಗಾಲ ಪೂರ ಕಟ್ಟೊಂದುಲೆ ಎಂಚ ಕಟ್ಟು ಇರ್ತಲೆ ಪೂರ ಎಟ್ಟಿ ಪೂರ ರೆಡಿ ಉಂಟು. ನೀ ಪಡುಕೇರಿ ಬೀಚಿಗೆ ಬೈತ ಮುಲ್ಪ ಕಂಡಿಗೆ ಕಂಡಿಗೆ ಮೀನುಂಡಿಗೆ ಕಂಡಿಗೆ ಕಾಣೆ ಕಾಣೆ ಮೀನು ಬಂದ್ಬಿಡ್ತಾವೆ ಕಾಣೆ ಮೀನು. ಎಸ್ ಸೆರೆ ಮಲ್ಲ ಮಲ್ಲ ಉಂಡಿಯಾ ತಾಗುವ ಸ್ಟಿಕ್ ಪೂರ ರೆಡಿ ಅಣ್ಣ ನಾನು ಕೊಂಚ ಗಾಲ ಪಾಟ ಉಂಡು ಅದೇ ಪೂರ ಕಂಡಿಗೆ ಚೋಟಿನ ಏಂಡ ಸೀಸ ಸೀಸ ರೆಡಿ ಉಂಡಾ ರೆಡಿ ಉಂಡ ಬೇತೆ ಅವು ಇತ್ತಿನಂತ ದುಂಬು ಹೆಚ್ಚಿನ ಸತ್ತಿನ ಐನು ವರ್ಷ ಆಜು ಅವು ಉಂಡು ಕೂಡ ರೆಡ್ಡಿ ಉಂಡಾಯ್ತು ಪೂರ ಸ್ಟಿಕ್ಕದ ಪೂರ ಸೆಟಪ್ ಆಂಡ್ ಸ್ವಲ್ಪ ಎಟ್ಟಿ ಪೂರ ತಿಕ್ಕದು ಮೇಯುಗೆ ಎಟ್ಟಿ ಮೀನ್ದ ಮೇಯು ಎಟ್ಟಿ ಪಾಡ್ರೆ ಈಗ ಗಾದ ಕಟ್ಟೊಂದು ಫಸ್ಟ್ ಮೀನು ಕ್ಯಾಚ್ ಆಂಡ್ what ಮೀನು ಫಸ್ಟ್ ಮೀನು ಮೂಲ್ಪದ ಕೈ ತಲಕ್ಕಿನದ. ಹೆಂಗ್ ಗೊತ್ತಿದೆ ಹೋಯ್ತಾ ಇರ್ತಾನೆ ಏನೋ ಸಾವು. ಎಡ್ಡೆ ಉಂಡ್ಬೆ ಮೀನೊಂದು ಒಂದು ಕಲ್ಲದ ಸೈಡ್ ಇಪ್ಪುನ ಮೂಲೆ ಪಾಡ್ ನೆಟ್ಟ ನಾನು ಈ ವರ ದಾದನ್ನು ಗೊತ್ತಿದೆ. ನಾನು ಹೋಯ್ತಾನೆ ಇದ್ದೆ. ಒಂಜಿ ಸ್ನ್ಯಾಪರ್ ಸಿಕ್ತು ಫಸ್ಟ್. ಸ್ನಾಪರ್ ಅವಿ ಸ್ನಾಪರ್ ಸಣ್ಣ ಸ್ನಾಪರ್. ಐಡ್ ಬಾಡ್ ಲೊಕಟ್ ಇಡ್ ಬಾಡ್. ಏಯ್ ಏಯ್ ದೊಡ್ಡ. ಕ್ಯಾಚ್ ರೆಡ್ನದ ಕ್ಯಾಚ್ ತುಲೆ ಗಾಯ್ಸ್ ರೆಡ್ನದ ಅಬೆ ರೆಡ್ನದ ಕ್ಯಾಚ್ ಅಂಡ್ ಅಬೆ ಹತ್ತು ಅನ್ಪಿನತ ಕೊಡೋರಿ ಅಂಚಿಡ್ ಪಾಡೊಂದಿಲ್ಲೆ ಅಂಚಿಡ್ ಯಾನ್ ಪಾಡೊಂದಿಲ್ಲೆ ಎಂಕ್ ಒಂಜಿಲ ಕ್ಯಾಚ್ ಆತಜ್ಜಿ ಕೈತಳ್ಳೆ ಮಸ್ತ್ ಉಂಡು ಮೀನು. ಓ ಸೇರದಲೆ ಮಲ ಮಲ ಸೇರೆ ಬರೋದು ಮಾತ್ರ. ಮತ್ತೆ ನನ್ನ ಮೂಜನೇದ ಕ್ಯಾಚ್ಗೆ ಮತ್ತೆ ಮೂಜನೇದ ಕ್ಯಾಚ್ ಪಾಡ್ರೆ ಇರುತ್ತೆ ರಾಜೇಶ್. ನಮ್ಮ ಒಂಜಿಲ ಕ್ಯಾಚ್ ಆತಜಿ ನಮ್ಮ ಪಾಡ್ನಿ ಮಾತ್ರ ಒಂಜಿಲ ಕ್ಯಾಚ್ ಆತಜಿ ಟೊಮೊಟ. ಒಂದು ಮಲ್ಲ ಕೆಂಬೇರಿ ಸಿಕ್ಕೊಡು ಕೆಂಬೇರಿ ಭಾರಿ ಖುಷಿ ಆಗ. ಅಂಚಿಡ್ಲ ಜನ ಬರ್ತೀರ ಬಾಡ್ರಿಗೆ ಸ್ಟಿಕ್ ಬಸ್ ಒಂದು ಬರ್ ರೆಡಿ ಆತೀರ ಅಲ್ಪಲ ಶುರು ಆಪುಣಿದೆ ಫಿಶಿಂಗ್ ಮಲ್ಪೆರೆ ನಮ್ಮ ಈ ಸೈಡ್ ಫಿಶಿಂಗ್ ಮಲ್ತೊಂದ್ಲ ಸಿಕ್ಕುಂಡ ಗಾಯ್ಸ್ ಮೂಜನೇದ ಕ್ಯಾಚ್ ಇಲ್ಲ ಮೂಜನೇದ ಮೂಜನೇದ ಕೆ ಏನು ಮೂಜನೇದ ಅಭಿ ಮೂರೇ ಮಾಡಿಯಾ ರೋಡ್ ಗಾಯ್ಸ್ ಮೂಜನೇದ ಕ್ಯಾಚ್ ತುಲೆ ಒಂದು ಮಲ್ಲ ಅಂತೆ ಸೈಜ್ ಎಕ್ಕರ್ದ ರಡ್ಡ್ ಕಿನ್ಯ ಸಿಗದಿನಿ ನಮ್ಮ ರಾಜೇಶ್ ಏರ್ ಮೂಜನೇದ ಕ್ಯಾಚ್ ಬಸ್ ಏರ್ ಯಾರು ಭಯಂಕರ ಆತ ಮೀನು ಪೂರ ಬತ್ತು ನೈಟ್ ಭಯಂಕರ. ನಮ್ಮ ಕತ್ತು ಲೆಕ್ಕ ದಿಂಚಿ ಸ್ಟಿಕ್ ಬಾರ್ದು ಸುದೆ ಒಂಜಿ ಒಂಜಿ ಮೀನು ತಗೊಂಡಿಜ್ಜಿ. ಏತ ಮೂಜಾಂಡ ಮೂಜನೇದ ಕ್ಯಾಚ್ ನಾಲ್ನೇದ ಸ್ನ್ಯಾಪರ್ ಚಿಂಕಟೆ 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 ತಯ ಚಿಂಕಟೆ ಬಸ್ ಇದೆ ಮಲ್ಲುಂಡಿಯಾ ತುಲೆ ಮಲ್ಲುಂಡು ಮಲ್ಲುಂಡಿಯಾ ಗೈಸ್ ಚಿಂಕಟೆ ಚಿಂಕಟೆ ತುಲೆ ಚಿಂಕಟೆ ಬಸ್ ಇದ್ದೀವಿ. ಫೈನಲಿ ಒಂಜಿ ಫಸ್ಟ್ the catch and ಸ್ಟಿಕ್ಡ್ ಸುರೂತ ಕ್ಯಾಚ್ ಕೈಗಾಲಡು ಮೂಜಿ ಸಿಗುದು ಒಂದು ಸ್ಟಿಕ್ಡ್ ಬಸ್ಸದಿನಿ ಗೆಪ್ಪಿ ರಾಶಾ ಕಟ್ಟಂಡ ಇಜ್ಜ ಬೇತೆ ಏ ಒಂದುಂಡು ಆಯ್ತು ಒಂದುಂಡು ಮುಳ್ಳುಂಡು ಪಸರ್ ಪನ್ಬೋದು. ಬಚ್ಚಿ ಸೈಡ್. ಬೊಡ್ಡ ಪಸರ್ ಉಂಡು ಬರ್ಪಿನ. ಬರಂದಿಲ್ಲ. ಗೊತ್ತು ಫೋನ್ ಅಂತ ಬೊಡ್ಡೆ ಮುಗಿದ ದೂರ ಡೆಡ್ ತಾಗೊಂಡು ಉಂಟು ಅಭಿ ರೆಡಿ ಮಾಡಿ ಸ್ನ್ಯಾಪರ್ ಆಯ್ಪಡಿ ಬಲ ಒಡೋಜಿ ಸ್ನ್ಯಾಪರ್ ಸಿಕ್ಕಂಡು ಏನನ್ನು ಗೊತ್ತಜ್ಜಿ ವಾ ಒಂದು ಒಂದಿಯಾ ಕಲರಾ ಏರಿ ಏರಿ ಅವು ಮಲ್ಲ ಸೈಜ್ ಅತ್ಯ ಒಂದು ಬೇತೆ. ಅವು ಎಕ್ಕಡ್ದಾನೇನಾ ಅವೇನಾ? ಬೇತೆ ಬೇತೆ. ಡಾಟ ಏನು ಕೊಡತ್ತೀನಾ? ಹೋಯ್ತಾಯ್ತು ಬತ್ತು ಕಡೆ ಸಿಕ್ಕಣ್ ಒಟ್ಟಿಗೆ ಐದು ಮೀನಾ? ನಮ್ದು ಸುವರ್ಣ ಸಿಗ್ತದೆ, ಸಣ್ಣ ಸೈಜ್. ದೊಡ್ಡ size. ತರಕಾರಿ ಮೀನು ಅದು, ತರಕಾರಿ ಮೀನು, ತರಕಾರಿ ಮೀನು. ಶಾಡೆ ಶಾಡೆ ಚಿಂಕಡೆ ಚಿಂಕಡೆ ತುಲೆ ಅಲ್ಲ ತಿಕ್ಕಡು ಗಟ್ಟದ ಕ್ಯಾಚ್. ಒಂದು ಪಾಡು ನೀ ಬಾಯ್ ಪಾಡು ಸೊಂಕಗೆ ರಪ್ಪ ಹೋಯ್ತೀನಿ ಗೊತ್ತಂದ. ಶಾಡೆ ಶಾಡೆ ಮೇಲೆ ಮೇಲೆ ಉಳೆ ಬರ್ತದೆ ಮಸ್ತ್. ಅವು ಒಯ್ಪಡು ಒಯ್ತದ ಬೇಕು ಕೂಡ ಎಲ್ಲ ಬಾಡಿ ಕೈ ಒಯ್ಪ್ಲ ಪಿರೋ ಒಯ್ಪ್ಲ ಫಸ್ಟ್. ಶಾಡೆ ಶಾಡೆ ಗಾಯ್ಸ್, ಎಂಕಲ ಪೂರ ಆಂಡಿತೆ ಫಿಶಿಂಗ್ ಪೂರ ಮಲ್ತಾಂಡ್ ಪಂಡ ಕತ್ತಲಾಂಡತ. ಸೊ ಪಿದಾಡಿಯ ಅಜಿ ಎಡ್ಮ ಮೀನು ಸಿಕ್ಕಂಡು ನಮ್ಮ ಜವನೆ ಪತ್ತೊಂದು ಪೂರ. ಏ ಗಾಡಿಯನ್ನ ಮೂಲುಂಡಿಯಾ? ಏನು ಬರಕ ಅಂಜಡ ರೂಪಾಯಿ ಗಾಯ್ಸ್.